ಜವಾನಿ ಕುಲೆ ಬೈದಿನ ಮಾರ್ರೆ. ನಾನು ಏರ್ಲಜ್ಜೇರ್ನ ಬರ್ತೀನಿ. ಸುಖಾತ ಜೀವನ ಬಣ್ಣ ಉಂಡು. ಆ? ನೆಕ್ ಖರ್ಚು ಕಮ್ಮಿ ಆತೆ. ಒಯ್ಕ್. ನೆಕ್. ಈ ನಿನ್ನಾತಿಗೆ. ಅರ್ವತ್ತೋಡು ಖರ್ಚು ಕಮ್ಮಿ, 300 ಒಂಜಕ್ಕೆ ಬಾಡಿಗೆ. ಈಗಲೇ ಕೊರ್ಪುನಕ್ಲೆ ಗೊತ್ತ. ಐತ ಕೊರ್ಪುನು ಬೇರೆ ನಾದ. ಸಮ್ಮ ಸಂಬಂಧ ಇತ್ತಿಲ್ಲ ಕೈ ನಡುಟೋರಿಂಜಿ ಅಡ್ಡ ಬತ್ತೀನಿ ಅಂಕ. ನಾನು ಏರ್ಲಜ್ಜೇರ್ನ ಬರ್ತೀನಿ ಮಾರ್ರೆ. ಪಂಡ ಭೂಲೋಕ ಉಪ್ಪುನಾಗ ಬಾರಿ ಮಂಡೆ ಚೊಡುತ್ತೀನಿ. ಅಂದ. ಪೂರ ಬಡ್ಡಿದ ಕಡೆ ಪೂರ ಸಾಲಕ್ಕೆ ತುಂದು ಮಾತ ಜೀವನ ಪೋಪುಲಕ್ಕೆ ಇಜ್ಜಾಂಡ್. ಇಡೇ ಬತ್ತಿ ಬೊಕ್ಕ ಏರ್ನ ಭದ್ರ ಇಜ್ಜಿ. ಅದ. ಆನಂದ್. ಆ ಹಿಡ್ದುಂದು ಅವು. ಬೊಕ್ಕ ಖರ್ಚಿನ ಕಮ್ಮಿ ಮಂಡಿ ಒಯ್ಕ್. ಮುಳು ತುತ್ತಾಯ್ತ ಮಾತ ಪಾಡೋಡು ಇಜ್ಜಿ. ನೈಕ್ ಮಾತ ಬಂಗಾರ ಬೋಡುಂದು ಇಜ್ಜಿ. ನಮ್ಮ ಮಾತಿಗೆ ಒಡೆಲ ಬೋಲಿ ಒಡೆಲ ಬರಲಿ. ಉನ್ನೋಡುಂದುಲ ಎದ್ದಿ. ಉನ್ನೋಡುಂದಿಲ್ಲ ಇಜ್ಜಿ. ಬೈಯಾಡ್ ಪಾರೋಡುಂದುಲ ಎದ್ದಿ. ಬೈಯಾಡು ಬಾರೋಡುಂದಿಲ್ಲ ಇಜ್ಜಿ. ಅಂಚ ಏರ್ಲ ಜೇರ್ಲ ಬರ್ತೇನೆ. ಜಪ್ಪೆರೆ ಪಜೆ ಬೋಡುಂದುಲ ಎದ್ದಿ. ಮೇಲಂಜಿ ಉಪದ್ರ. ಒಂಜಿ ಗೆಲ್ಲು ತಿಕ್ಕುನ ನೆಲೋ ಒಂದು. ಪರಬಿ. ಅರೆ ಬೆತ್ಯ 43 ವರ್ಷ ಸಾಯ್ತೀನಿ. ಪಿದಾಯಿ ಉರ್ದ ನಾನು. ಪಿದಾಯಿ ಉರ್ದ ಅವನು. ನಮ್ದು ಪಿ ಬೊಲ್ದು ಕುಚಾಲ್ದ ಮಾತ ಪಿದಾಯಿ ಉರ್ದಾನೆ ನಂದೇ. ಅಂದೇ ಹಾಡಂಜೆ ಕೇಳು. ಏನಾರು ತುಂಬ ಬರ್ತದೆ ಈ ಮುಳು ಕುಲ್ದೋತ. ಅಂದೆ. ಏರಿಯಾ ಈ ಏರಿಯಾ. ಇಚ್ಚಿನಂಜಿ ಮರ್ಯಾದೆ ಇಜ್ಜಿ ಕುಲೆ. ಕೂವಣ್ಣ ಕೂವಣ್ಣ ಹೆಂಗ ಅಂದ ಜಾಪುಡ. ಎನ್ನ ಕುಲೆ ಮಾರಾಯ. ಬಕ ಒಂದೇ ಇಂಚಿನ ನನ್ನ. ಓ ನಿನ್ನೆಲ್ಲ ಕುಲೇನ. ಮೈಸಾಸುರೇನ ಅಂದೆ. ಕಪ್ಪು ಉಜಾಲ್ದ. ಕಪ್ ಕಪ್ಪು ಗುಜಿ ಆಗು ಅಷ್ಟು is ಕತೆ ಮಿನಿ ಕೆನ್ನಡಿ ಬಾರಿ ಅಗೋತಾರೆ ಇಲ್ಲ ಏನನ್ನು. ದನಿಂಗೆ. ಬಾರಿ ಒಂಜಿ ತೆಲಿಕೆ ಆರ್ಪು ನಿಕ್ ಬಾರಿ ಒಂಜಿ ಗಮ್ಮತ್ತಿ. ಕುಲೆ ಎಲ್ಲ ತೆಲಿಕೆ. ಎಂಕ ತೆಲಿಕೆ ಇದ್ದೀನಿ ಮಾರಾಯ. ಯಾನು ಸಾಹಿತ್ಯರೇ ಸಾಹಿತ್ಯ ಬೆಟ್ಟಿಗೆ ಕುಟುಂಬ ತಕ್ಕಲು ಮಾತಿರ್ಲ ಸೇರಿ. ಓ ನಿಕ್ಕು ಕುಟುಂಬಲ ಉಂಡು. ಹಾ, ಕುಟುಂಬ ಉಂಡಿಯಾ ಪಲ್ಪುಳಿ ಮಾತಿರ್ಲ ಬತ್ತು ಸೇರಿಯರು ಜನ ಅಕುಲು ಮೊಕ್ಕಲು ಆತನ ಟೇರ್ಲ ಬೈಜೇರಿ. ಪಂಡ ದೊಂಡೆ ಕೊಂಚ ನೀರು ಬಿಡ್ಪುನ ಕ್ರಮ ಇಜ್ಜ. ಅಂದು. ಪೂರಾ ಬೈಜೇರಿ. ಐಟ್ ದೊಂಡೆಗತ್ತು ಬಾಯಿಗೆ. ಬಾಯಿಗೆ ಅವೇ ಬಾಯಿ ಹಿಡ್ದು ದೊಂಡೆಗೆ ಹೋಪಿನ. ಕುಲೆಲಿ ತಿದ್ದೊಡ್ಚು ಮಾರ್ರೆ. ಈ ಪೆದ್ದಮ್ಮು ಕುಲೆ ಇಂಚಿನೆ. ಪೆದಮ್ಮ ಕುಲೆ ಅತ್ ಮಾರಾಯ. ಯಾನ ಸೀದಾ ಕುಲೆ ಅಂದ್ ಬಾತಿರ್ ನೀ ಪೆದ್ದಮ್ಮ ಕುಲೆ ಅರೆ ಬಲ್ಲಿ ಪನ್ಮಳೆ ಅಂಚದಾನಂಡಿ. ಕುಜಲೆಡ್ಡೆ. ಎನ್ನ ಐತ ಕತೆಗೆ ಎನ್ನಿಗೆ ಎನ್ನ ನೆಲ ಮೇರ ಮಗೆ ಇತ್ತೆ ಆಯಗೊಂಚೂರು ಏನನ್ನು ತುಂಡ ಆಪುಚಿ ಆಯ್ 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 ಬೈದಿನೇಚಿ ಎನ್ನ ಮರನು ಬೈದಿನೇಚಿ. ಬರೇ, ಬರೇ. ಏನನ್ನು ಕೊನೆ ಮಾತಿರ್ಲ ನಾಲ್ಕು ಜನ ಏನನ್ನು ತುಂಬಾರೆ ಮಾರ್ರೆ. ವಿಷಯ ಮಲ್ಪು. ನಿನ್ನ ನೆಲೆ ಮೇರ್ನ ಮಗೇನ ನಿನ್ನ ಮರಣ ಬೈಜೇನ. ಈಲಾಯನ ಮರಣ ಪೋಚಿ. ಯಾನ್ ಹೆಚ್ಚಿನ ಮಂಡೆ ಸಮಾಜ ನನ್ನ ನೋಡಿ ಹೋಪಿನಿ. ಹಾ ಪೂಜಾ. ನನ್ನ ಇದೇ ಬರೋಡು. ಮಲ್ಲೆ ಮೂಲು ಬತ್ತನಪ್ಪ ಮಣಿ ಪೂಜ. ನಾನ್ ಅಂಚ. ರಡ್ ಜನ ಸೇರ್ದಾಗ ಪಾಡ್ಕಣ. ನಮ್ಮ ತುಳುನಾಡು ಒಂಜಿ ಕ್ರಮ ಉಂಡು ನಿಕ್ಕೊತ್ತುಂಡ? ಹೆಂಚಿನವು? ಪುನೋ ಕಾಟೋ ದೀಪುನತ ತೂಕೋರ್ ಪೆರತ. ಪುನೋನ್ ಕಾಟೋ ದೀಪುನತ್ತಿ. ಬಕ? ಕಾಟೋಗು ಪುನೋನ್ ದೀಪುನು. ಒವ್ವೆನಲ್ಲ ಒಂಜಿ ದೀಪ ಇರತ್ತ ದೀದ ಇಲ್ಲ ಪುನಃ ಪೊತ್ತಿನ ಹಿಡ್ದು ಬೊಕ್ಕ ಅಕೇರ್ಗ ಬೊಂಜಾನಟ್ಟ ಪೋರೆವಲ್ಲಿ. ಅಂದು. ಅವು ಕ್ರಮ ಏನೋ ಬಾರಿ ಯಾನ್ ಮಂಡ್ರೆ ಕಂಡ ಪಣ ಇಜ್ಜಾಣ ಏನೋ ನೇರ್ಲ ಗೆನ್ಪುನ ಇಜ್ಜಿ ಅಂಚ ಪಾಪದ ಪುಣ. ಅಜ್ಜಿ ನಟನೆ. ನಟ್ಟರೆ ಅರೆ ಪಾಪದ ಪುಣ ಈ ಪೆದಂಬು ಕುಲೆನ. ಇಜ್ಜಿ ಪಾತೆ ಎಂಕ್ ನಿನ್ನೆಲ್ಲ ಕೆತ್ತನ ತಿಕ್ಕನ ಖುಷಿ ಆಪುಂಡು. ಇತ್ತೆ ಜತ್ತು ಪೋಪೆ. ಇಜ್ಜೊ, ಪೋಂಡ ಹೋಯ್ತಂಬರ್ವೆ ಪೋಪು ನೋಡಿ. ವೈಕಾಣಲ ಜನ ತಿಕ್ಕುನು ಕುಲೆಕ್ಕೆ ತಿಕ್ಕು ಜನ. ಉಂಟು, ಉಂಟು. ಹಾ ಅಂಚದಾನೆ ಅಂಡಿ ಏನನ್ನ ಪುನಟ್ಟ ಪಟ್ಟೆನುಳ್ಳ ಉಂಡು ಮಾರ್ರೆ. ಅವು ಪಾಡ್ದಿನ. ಕೈ ಇಟ್ಟುದುರು. ನಿನ್ನ ಉಂಗಿಲ ಮಂಗ. ಅವು ಏನ್ ಕಾಸ ಎಂಕ್ಲ ಪಾಡೋಲಿ ಬಡ್ಡಿ ಕೊರ್ತನ ಏನ್. ಅಂಚ ಕೇಳು ಅಂಚ ತಲೆ ಪುನಃ ಪೊತ್ತವನಟ್ಟ ಉಂತೋಚ ಪೂರ ಪೊತ್ತಿನಟ್ಟ. ಉಂತೋಡು, ಉಂತೋಡು. ಬೊಂಜಾನಟ್ಟ. ಅಂದ. ಪೂಜೆ ಪೂರ ಮಲ್ಪೆರೆ ಬೊಂಜ ಬೊಡ್ಸಕಲಿ. ಅಂದು. ಯಾನ ಪಾಪದ ಎಂತ ದುಡ್ಡು ಜಾತ ಏನ ನೇರ್ಲ ಊರು ಮೂಸುನೇಜ್ ಮರೆ. ಅಂದ. ಅರ್ಧ ಪೊತ್ತುನಗನೆ ಪೂರ ಲಕಂಬಲ್ದೀನಿ ಬಲ್ತೇರೆ. ಆತು ನಾತುದ. ಇದೇ ಮುಟ್ಟ ಪೊತ್ತುನಟ್ಟ ಇತ್ತೇರು ಒಂದು ಮಾತು ಪೊತ್ತು. ಕುಜಲು ಬಾಕಿ. ಕುಜಲ್ ಬಾಕಿ ಅದು ಅಂಚೆ ನಾಲ್ತು ದಿಡ್ಕಲಕ ಬತ್ತೀನಿ. ಈ ಸೀದಾ ಬತ್ತಿನ ಖಾಲಿ ಗುಜಲ್ ಬತ್ತಿನ. ಒಂಜಿ ಸಂಪಾದನೆ ಓ ಮಲ್ತಿಜಲ ಕುಜಲ. ಎನ್ನ ಗೊತ್ತು ನಂದು ಕುಜಲ್. ಹೌದಾಣೆ, ಬೋಲ್ದಾತಿನಿ. ದಾನೆ. ಏನ್ ಪೂರ್ತಿ ಪೊತ್ತುನತ. ಅಂದ. ಪೊತ್ತುದು ಕುಜಲ್ ಮಾತ ಪೊತ್ತುದು ಖಾಲಿ ಚಾನೆ ಮಂಡೆ. ಊರುಡು ಮದಿರೆ. ಐಕ್ ಬನ್ನಗ ಲಲಿತ ಕಲರ್ದೊಂಜಿ ಬೊಲ್ದುದ ದೆತ್ತು ದಿವೊಂ ಬತ್ತಿನಿ. ಹೆಚ್ಚಿನ. ಎಂಚಿನವು? ಅಡೆ ಬೂದವ್ಳು ಕೊರಿಯರ್ ಅವಳು. ಬೊಕ್ಕ ಕೊರಿಯರ್ ಪತ್ತೊಂಬತ್ತಿನ ದೀದು. ಐಕೊಂತೆ ಮೆಹಂದಿ ಬಾಡ್. ಮೆಹಂದಿ ಬಾಡ್ಯಾರ ಎಂಚಿನ ಏನ? ಪೊರ್ಲು ಪೊರ್ಲು ತೋಜು. ಎಂಜಿನ ಪೊರ್ಲು ಬೊಕ್ಕ ನಿನ್ನ ಅಂದು ಪೊತ್ತಂದೆ ಒರಿ ಉಂಡು ಎಂಕ್ ನೇನು ಬಾಡಿಗೆ ಗಣೇರ. ಒಂದು ಪೊರ್ಲು ತೋಜ. ಪೊರ್ಲು ತೋಜು. ಮಾತೆಕ್ಲ ಪೊರ್ಲುಂಡು ಮಾರ ಲೋಕೊಡಿ ಎಂಕ್ ಬೇಜಾರ್ ಆಪುಂಡು ಮಾರ್ರೆ. ಎಂಚ? ಯಾನ್ ಮುರನಿಯವರು ನಿಟ್ಟು ಇಂಚ ಪೋಯೆ ನಮ್ಮ ಒಂದು ನಮ್ಮ ಬೋಳ ಬೋಳೂರ್ದೈತೆ ಪೋಯಿನ ಮಾರೆ. ನಟದವರು ಸಾದಿ ಗೊತ್ತು ನಿನಗೆ? ಹಾ, ಗೊತ್ತು ಗೊತ್ತು. ಪೋನಗ? ಪೋನಗ ಮಾರೆ ಮಸಾನ. ಮಸ. ಮಸನ ಮಸನಡು ಒಂಜಿ ಏಲೆನ್ ಮಂಚ ಪೊತ್ತವನ ದೀತೇರು. ಒಂಜೆಟ್ಟು ಪೊತ್ತಾದ್ ಮಾರೆ ಮಲ್ಲ ಎಟ್ಟು ದುಡ್ಡುದ ಜನ ತೋಜುಡು. ಒಂಜಿ ಏಲೆನ್ ಮಲ್ಲ ಮಲ್ಲ ಗಾಡಿಡ್ ಬೈದೇರು ಮಾರೆ. ಕಡೆ ಕಲ್ಪ ಕರ ದರ್ಪೆರೆ ಜನ ಅದ್ದಿ ಮುಕುಲು ಸೂಕೊರ್ದು ಅಕಲ್ ಬಲ್ತೀನಿ ಬರ್ತೀರಿ. ಅಮ್ಮೆ ಮಲ್ತಿನಿ ಮಾತ ಎಂಕ್ಲೆಗೆ ಅಂದ್ ಪೋಯಿನಿ. ಅಂದ. ಅಂಚ ಮರೆ. ಅಂಚ ಮತ್ತೆ ಮತ್ತೆ ಸಾಹಿತ್ಯ ಕೊಂಚ ಕೊಂಚ ಮರ್ಯಾದೆ ಕೊರಡು. ಮರ್ಯಾದೆ ಇಂಚಿನ ಗೊತ್ತುಂಡ ನಮ್ಮ ನಾಯ್ದು ಗಡೆ ಮಲ್ಪೀರ್ ಮಾತ. ಬೊಕ? ಇತ್ತೆ ದಾದ ಗೊತ್ತುಂಡ, ಒಂಜಿ ಒಲ್ಪಲ್ ಒಂಜಿ ಬಾಲೆಗ್ ಹುಷಾರಿದ್ದಂದ ಆಡ್ ಒಂಜಿ ಇಲ್ಲಾಲಿ. ಮುಕ್ಕುಳು ಶಂಕವಾಸನ ಜೋಕುಳಿಗೆ ಹಿರಿಯಾಕಲ್ ತಿನ್ಪದ ಹುಷಾರಿದ್ದಂದ ಅಪ್ಪನೆ. ಬೊಕ? ಕುಲೆಕ್ ನೇರ್ಪಣೆ. ಕುಲೆಕ್ ನೇರ್ಪಣೆ. ಹಿರಿಯಾಕಲ್ನ ಕುಲೆ ಬರ. ನಮ್ಮ ಉಪಾತ್ರ. ಒರಿಯನ ಮೇಕ್ ನಾಲ್ ಬರೆ ಬೂರಾಡ್. ಬರೆ ಬೂರಾಡ್. ಕುಲೆ ಬರಂಕ. ಕುಲೆ ಬರಂಕಣ. ಅಂದ ಕಜಿಪ್ಪು ಬರಂಗಾಡಿ. ಮಧ್ಯಾಹ್ನ ದೊಂಬುಗು ಕೊಡೆ ಬತ್ತನಂದೆ ಪೋಡ್. ಅವು ಕುಲೆ ದಕ್ಕಂಡು. ಕುಲೆ ದಕ್ಕಂಡು. ಹೆಚ್ಚಿನ ಪೊಯ್ಯೆ ಮಾತ. ದಕ್ಕಂಡು. ಕುಲೆಕ್ ಇಲ್ಲು ಗಟ್ಟಿಯರ್ನೇ ನರಮನೆ ಪೊಯ್ಯೆ ತಿಕ್ಕುಜು. ಕುಲೆಕ್ ದಕ್ಕಿಯರೆ ಪೊಯ್ಯೆ ಒಲ್ಪಾಡ್ದು ಅಮ್ಮ ಅಲ್ಪಾಡ್ದು ತಿಕ್ಕೊಂಡು. ಅತ್ತ. ಅಂದ. ಬೊಕ ಅವು ನಮ್ಮ ಉಲೈಲ ಒಂಜಿ ಒಗ್ಗಟ್ಟಿ. ನಮೊಂಜಿ ಸಂಘ ನಮ್ಮ ಮಲ್ಪು. ಸಂಘ ಮಲ್ಪು, ಕುಲೆಗಳ ಸಂಘ. ಕುಲೆಗಳ ಸಂಘ. ಸಂಘ. ಕುಲೆಗಳ ಸಂಘ. ಅಧ್ಯಕ್ಷರು ಮಾರ್ರೆ. ಅಧ್ಯಕ್ಷ ರಾವು. ಅಧ್ಯಕ್ಷರು. ಈರ್ ಮೀನ್ ಬೇಗೋಡ್ ಬರ್ಪುನ ಅಂದಾಜು. ನಿನ್ನ ಕೆತ್ತನೆ ಮಾಡುದು. ಕುಲೆಕ್ಕ ಹಾಕ್ಯಾರೆ. ಆಕರೆ. ಹಾಕ್ಯಾರೆ. ಆಕರೆ. ಈ ಅಧ್ಯಕ್ಷ ಅಲ್ಲ, ಅಧ್ಯಕ್ಷ ಈ ಆಳ, ಯಾನು ಕೋಶಾಧಿಕಾರಿ. ಕೋಶಾಧಿಕಾರಿ ದುಡ್ಡು ಗೆನ್ಪಿಯರೆ. ದುಡ್ಡು ಗೆನ್ಪರೆ ಒಣ್ಣೆಂಗೆ ಊರುಡು ಗೆಂತದ್ದು ಗೊತ್ತು ಚಿತ್ತೆ ಮೂಲಾಣ್ಲ ಬತ್ತು ಗೆನ್ಪರೆ. ಕುಲೆಯಾಣ್ಲ ಗೆನ್ಪಾಡು. ಕುಲೆಯಾಣ್ಲ ಒಂಜಿ ಗೆನ್ಪು. ಹಾ, ಹಾ. ಅಂಚ ಆಪುನತ ಅಂಚ ಅನ್ಪುಕ ಅವಂದು ಈ ಏರ್ ಜನ ಅಧ್ಯಕ್ಷಗೆ ಮರ್ಯಾದೆ ಕೊರಡು ಮಾತ್ರ. ಮರ್ಯಾದೆ ಕೊರಡು. ನಿಕ್ಕಲು ನಾ ಇಡ್ದು ಗಂಡ ಮಲ್ಪೇರೆ ಅಲ್ಲಿ. ಅವನು ಒರ್ತೊಳ್ಳು ಪೂರ ನಿನ್ನ ಕೈಟ್ ಎಪ್ಪುನು. ಜಿ, ಜಿ. ಗೊತ್ತಾನತ ಗೊತ್ತಾನ ಒರಿ ಪುಳ ಪುರ ನಿನ್ನ ಕೈಟ್ ಎಪ್ಪುನು, ನಿನ್ನ ಕೈಟ್ ಇಜ್ಜವು ಅವು ನಮ್ಮ ಬಳ್ಳ ಕಿಜ್ಜಿ ಮಾತ. ಎನ್ನ ಕುಲೆಲ್ಲ ಉಲಾಯಿ ಕುಲ್ಲ ಬಣ ಅಂತ. ಇದಾಲ ಬೋಡಿಚಿ ಕೋಶಾಧಿಕಾರಿ ಯಾನು ಯಾನು ಪುನ ಬೋಡಿದೆ. ಉಲ್ಲರತ. ಯಾನು ನಿಕ್ಕಲ್ನ ದೈರೋಡಿ ಅಧ್ಯಕ್ಷ ಎಪ್ಪುನು. ನಾನು ಉಳ್ಳೆ ಅಂಚ ಬೋಟ್ ಒಂಜಿ ಎರಡು ಮೂರು ಜನ ಲೆಪ್ಪಡಾಗ ಕೂಡ. ಇದ್ದಾಯ್ತಿಕಿ. ನಮ್ಮ ಹೋದಾಗ ನಾಡು ಬತ್ತು ಕನಕ ಹಿಡಿಯಕ್ಕೆ ಜನ ಕಮ್ಮಿ. ಜನ ಕಮ್ಮಿ. ಜನ ಕಮ್ಮಿ, ಜನ ಬೋಡುತ್ತ ನಂಗೆ. ಹಾ, ಹಾ, ಹಾ. ಒಂಜಿ ಜನ ತೂವರೆ ಜನ ಬೋಡು ನಂಗೆ ಅಂಚ ಅನ್ಪುಕ. ಅಂಚ. ಅವಂದು ಇತ್ತೆ ಈ ಜನ ಇರು. ಜನ ಸೀದಾರಿ ಬೈಲ ಸೀದಾರಿ ಸೀದಾರಿ. ಮಂಡ್ಯ ಸಮಾಜ ನಿನಯ ನಿಕ್ ಸಣ್ಣ ಮೇಡ್ದಲ ನಿಕ್. ಯಾನೆ ಬಡ್ಡಿದ ದುಡ್ಡು ಕೊರ್ಪುನ ಸೀದಾರೆ. ಸೀದಾರೆ. ಹಾ. ಸಾಹಿತ್ಯದ ಕುಲೆ ಆತೀನಿ. ಮಂಡ್ಯ ಸಮಾಜ ನಿನಯ. ಅಂದೆ ಮಾರೆ, ಯಾನೆ ದುಡ್ಡು ಸೀದಾರೆ ಅನ್ನಗ ಹಾಕ್ಯಾರ ಅರ್ಪುಂಡು. ಅವುಲೆಂತು ಬುಡ್ತು ಜಮಾರೆ ಮೂಲ ಬತ್ತದಲ ಉಪದ್ರ ಕೊರ ಶುರು ಮಾಡ್ತಾನೆ. ಇಲ್ಲ ಮಾರೆ, ಯಾನ್ ಎನ್ನ ಆತೆಗೆ ಕುಳ್ಳುದೆ ಈ ಏರ್ ಸಾಯ್ತು ಪೋಯಿನ ಕುಲೆ ಮಾರೆ. ಯಾನ್ ಏರು? ಏರಿ. ನಿನ್ನಡ ಬಡ್ಡಿಗೆ ದುಡ್ಡು ತಂದಿನ ಗುಲಾಕರಿ ಅವುಲೆಂತು ಬುಡ್ತು ಜೆ ಮಾರೆ. ಕತ್ತಲಾಯ್ಕಾಣ. ಹತ್ಯ ಸೈಪುಣ ಎಂತು ದುಂಬೆ ಫಂತೋಡ ಯಾನಲ್ಲ ಅವಳು ಉತ್ತುದು ಅತ್ತ ಮಾರೆ. ಈ ಇದೇ ಕೋಸು ಸೈತ್ ಅತ್ತ. ಮತ್ತೆ. ಯಾನ್ ಇಕ್ಕ ಬಡ್ಡಿಗೆ ದುಡ್ಡು ಕೊರಿಯರ ತೀರಲ್ಲ ಸಾವು ಸಾವು ಅಂದಲೆತ್ತೆ ಅಡಿ ಜನ ಅಮ್ಮೆ ಬಗ್ಗೆ ಮತ್ತೆ ಎಂಕ್ ದುಡ್ಡು ಕೊರಿಯರ್ ಆಪುಣಂದು ಈ ಸಾಯ್ತು. ಅಂದು ಮಾರೆ ಛೆ. ನಿನ್ನೆ ಈ- ಕೊಡ್ತಲೇ ದೀಪೆ ನಿನ್ನ. ಅತ್ತ ಅಲ್ತೆಂತು- ನಿಕ್ ನಿಕ್ ಅಲ್ಪ ದುಡ್ಡು ಕೊರಿಯರ ಆಯ್ಜಿ ಮುಲ್ಪ ಕುಡ ಬತ್ತದು ಕುಡ ಎನ್ನಡ ಉಂತದು ಸಂಘ ಮಲ್ತದು ಎಣ್ಣನ ಅಧ್ಯಕ್ಷ ಮಲ್ತದು ಕುಡ ನಾಚಿಗೆ ಯಾರು ತುಪಣ. ಎಂಕ ಅವಳೆಂತೂ ಉಪದ್ರ ಕೊರಿಯ ಮಾರೆ ಇಟೆ ಕುಡುದ ಈ ತಿಕ್ಕನ ಬಾರಿ ಎಡ್ಡೆ. ಏನ? ತಿಕ್ಕಿನ ಎಡ್ಡೆ. ಏನ? ಎಂಕ್ ಅಲ್ಪ ದುಡ್ಡು ಕೊರ್ರಂಡತ. ಅಂದು. ನನ್ನ ಮುಲ್ಪ ಎನ್ನ ಮಾತ ಚಾಕ್ರಿ ಮಲ್ಪೆರೆ ಇಯ್ಯೆ ಎಂಕ್ ಇಜ್ಜಿನ ದುಡ್ಡು ಕೊರಡು ಮರ್ಯಾದಿರಿ 1 ಲಕ್ಷ. ಚೀನ ಮಾರೆ ಒಂದು ಬೋಡ ಮಾರೆ. ಬೋಡ ಅದೇ ಸಾಯ್ತೀನಿ ಬುಕ್ಕ. ಒಂಜಿ ಬೇಲೆ ಅಲ್ಪ. ನಿಕ್ ಲೆಪ್ಪುನಗನೆ ಬರ್ಪುಷಿ ಬಂತನು ತಾನೆ ಅದು ಎನ್ನಡ ದಾಲ- ಬತ್ತಿ ಬುಕ್ಕ ಎಂಕ ಅವು ಆಪುಜಿಂದು ಆಪುಜಿದ್ದಿ. ಎನ್ನಡಲ ಮೂಲ ದಾಲಜ್ಜಿ ಅತ್ತಲ ದಾಲಜ್ಜಿ ಏನ ಕಣದಿನ ರಡಿ ಜನ ಉಳ್ಳೇರು ಅಮ್ಮೆ ಆಗಿ. ಏರಮ್ಮೆ ಮಗೆ. ಆ ಏರು ತಮಿತು ಕುಲ್ದಿನಾರಲ್ಲ ಬೊಕ್ಕೊರ್ಲ ಉಳ್ಳೇರು. ಏರು ಕಡ್ಪುನ. ಅಕ್ಕಲೆಕ್ಲ ಈ ಸಾಲ. ಏರು ಕಡಪುನಾರು. ಏರು ಕಡಪುನಾರ ಅತ್ಯ ಮಂಡ್ಯ ಸಮಾಜ ಹಾ ನಿನ್ನ ಕೆಬ್ಬಿ ಪೋತುದು ನತ ಕುಲೊಂದು ಬೈದಿನ. ಕೆಬಿ ಬತ್ತಲ್ಲ ಹೊಟ್ಟೆ ಹಣ್ಣು ಮುಲ್ಪ. ಹೊಟ್ಟೆ ಕುಲೊಂದು ಬೈದಿನಾರ್. ಅಕ್ಕಲೇರಿ ದುಡ್ಡು ದಾಸೆ ತೋಜಾಗ. ಅಕ್ಕಲೆಗೆ ದಾಲ ಕೊರ್ಕ. ಬೊಕ್ಕ ಪೀರ ನಮ್ಮ ಊರು ಹೋಯಿ ಅಜಾಳ್ಬುಕ ಆ ಒಟ್ಟಿಗೆ ಅಂದ. ಅದೇ ಎನ್ನ 1 ಲಕ್ಷ ಕೊರಡು ಊರಿಗೆ ಹೋದಿಲ್ಲ. ಊರು ನೀ ಸೈಪಣ ಮಾರೆ ನನ್ನ ಕೂಡ ಸೈತ ಅಂತ ಅದೇ ಸೈತ. ಮಾರೆ ಅಲ್ಪ ಎನ್ನ ಕೈಕಾರ್ ಬತ್ತೊಂದಿತ್ತೆ ಶ್ರೀಧರಣ್ಣ ಶ್ರೀಧರಣ್ಣ ಲೆಕ್ಕ ಇತ್ತ ಪೆದಂಪ ಅಂತೆ ಮಾರೆ. ನಮ್ಮ ಒಗ್ಗಟ್ಟು ತೋಜ್ಬೋ. ಎಂತ ತಿಕ್ಕೆತ್ತ ಮಾರೆ. ಅಂದ್. ಎಂಕ್ ಉರುವಾಪನೆಕ್ ಇಲ್ಲ ಈ ಒಂಜಿ ತಿಕ್ಕನ ಎಡ್ಡೆ ಆಣೆ. ನಮ್ಮ ಒಂಜಿ ಸುತ್ತು ಒಂಜಿ ಪದ್ಯ ಪಣ್ಣು ಒಂದು ತಿರ್ಗೊ. ತಿರ್ಗೊಂಡ್ ಪೋಯ್. ಮದ ಜಿಲ್ಜಿ ಮಾನಿಲೆ ಲೋಕ ಎದುರಾಪಿ.